ಶುಭ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಬ್ಯಾನರ್ನಲ್ಲಿ ತಯಾರಾದ ಉಮೇಶ್ ಶೆಟ್ಟಿ ಮತ್ತು ಧನರಾಜ್ ಶೆಟ್ಟಿ ನಿರ್ಮಾಣದ ಪಿಸುಮಾತು ಕನ್ನಡ ಮ್ಯೂಸಿಕ್ ವಿಡಿಯೋದ ಬಿಡುಗಡೆ ಕಾರ್ಯಕ್ರಮವು ಪಡುಬಿದ್ರಿಯ ಭಾರತ್ ಸಿನಿಮಾಸ್ ಚಿತ್ರಮಂದಿರದಲ್ಲಿ ನಡೆಯಿತು. ಈ ವಿನೂತನ ಕಥಾಹಂದರವನ್ನು ಹೊಂದಿರುವ ಮ್ಯೂಸಿಕ್ ವಿಡಿಯೋವನ್ನು ಕಾಪುವಿನ ಮಾಜಿ ಶಾಸಕ ಲಾಲಾಜಿ ಆರ್ ಮೆಂಡನ್ ಬಿಡುಗಡೆಗೊಳಿಸಿದರು. ಬಳಿಕ ಮಾತನಾಡಿದ ಅವರು ಶುಭ ಹಾರೈಸಿದರು. ಮೊದಲ ಹೆಜ್ಜೆಗೆ ನಮ್ಮ ಒಂಜಿ ಪಾದಾರ್ಪಣೆ ಮಾಡ್ಪಂಚಿನ ಹೆಜ್ಜೆ ದೀಪಿನಂಚಿನ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನಮ್ಮ ಸೇರಿದಿಲ್ಲ ವೇದಿಕೆ ಮಾತ ಗಣ್ಯ ಅತಿಥಿನಕುಲೇರು ಕಲಾಭಿಮಾನಿನಕುಲೇರು ಊಟ ಸಮಸ್ತ ನಾಗರಿಕರು ಮಾಧ್ಯಮ ಸ್ನೇಹಿತರನ ಸಮಕ್ಷ ಮಾಡಿ ಇಂಚಿನ ಒಂಜಿ ಪಿಸುಮಾತು ಪಂಪಿನ ಒಂಜಿ ಆಡಿಯೋ ರೆಕಾರ್ಡಿಂಗ್ ಒಂಜಿ ಲೋಕಾರ್ಪಣೆ ಮಾಡ್ಕೊಂಡು ಈ ಕಾರ್ಯಕ್ರಮ ನಮ್ಮ ಮಾತ ಸಂಭ್ರಮಡು ಸಂತೋಷರು ಬೈದ ಬಹುಶಃ ನಂಗೆ ಗೊತ್ತಿರ್ತಕ್ಕನೆ ತುಳುನಾಡು ಅಥವಾ ನಮ್ಮ ಕರಾವಳಿಲ್ಲ ಮಸ್ತೋ ತುಳು ಚಿತ್ರಗಳು ಬೈದ್ರು ಅಥವಾ ಕನ್ನಡ ಎಡ್ಡೆ ಚಲನಚಿತ್ರ ಬೈದ್ರು ಅಂಚೆ ನಮ್ಮ ಕರ್ನಾಟಕದ ಒಂಜಿ ಚಲನಚಿತ್ರರಂಗದ ಮಲ್ಲ ಪರಂಪರೆ ನಮ್ಮ ಕನ್ನಡ ತುಳು ಭಾಷೆಗಳು ಉಂಡು ಅಂಚೆನೆ ನಮ್ಮ ಮಸ್ತೋ ಕಲಾವಿದನಕಲು ಒಂಜಿ ಜೀವನ ಅಂಶ ಅವೇನೇ ಪತ್ತೊಂದು ಇವತ್ತು ಎಡ್ಡೆ ಪುದಾರ್ಗೆ ತಂದು ಇನಿ ಪ್ರಖ್ಯಾತಿ ಆತ್ಮಕಲ್ಲ ಒಳ್ಳೇರು ಅಂಚೆ ಅದು ಅಂಚಿನ ಒಂಜಿ ಸುಸಂದರ್ಭ ನಮ್ಮ ಊರ್ದ ಕಲಾವಿದನಕಲೇ ಬೈದ್ರು ಬಹುಶಃ ಶೋಧನ್ ಶೆಟ್ಟಿ ಅವ್ರನ್ನ ಅಕಲು ಮಾನ್ಯ ಮಿತ್ರನ ಉಮೇಶ್ ಶೆಟ್ಟಿ ಅವ್ರ ವಿದೇಶ ವೃತ್ತಿಯರ್ದಲ್ಲ ಒಂಜಿ ತಾಯ್ನಾಡ್ದ ಹುಟ್ಟೂರ್ದ ಒಂಜಿ ಮಣ್ಣದ ಕಂಪು ಅರೆಗೆ ಈ ಒಂಜಿ ತುಳು ಅಥವಾ ಒಂಜಿ ಪಿಸುಮಾತು ಪಂಪಿನ ಮೂಲಕ ಕೂಡ ಅರೆಗೆ ಒಂಜಿ ಆಡಿಯೋ ರೆಕಾರ್ಡಿಂಗ್ದ ಒಂಜಿ ಲೋಕಾರ್ಪಣೆ ಮಾಡ್ಕೊಂಡು ಒಂಜಿ ಕಾರ್ಯಕ್ರಮದ ಮೂಲಕ ಕೂಡ ಅಕಲ ಚಲನಚಿತ್ರಗಳು ಒಂಜಿ ಅವಿನಾಭಾವ ಸಂಬಂಧ ನಂಟು ಬರ್ಪಿನಂಚಿನ ಒಂಜಿ ಶುಭ ಸಂದರ್ಭ ಬೈದು ಅಂಚಾದ ಈ ಸಂದರ್ಭಗಳು ಅಕಲ ಏನ ಪ್ರಯತ್ನ ಉಂಡ ಅಥವಾ ಅಕಲ ಯೋಚನೆ ಮಾತ್ರ ಉಂಡ ಅವು ಮಾತ ನಮ್ಮ ಊರ್ದ ನಮ್ಮನ ದೇವನಕಲು ಅಕಲಿಗೆ ಬಿರುಸಾಯದು ಆಶೀರ್ವಾದ ಮಾಡ್ತದು ಅಕಲ ಪ್ರಯತ್ನ ಯಶಸ್ವಿ ಆವಡು ತಂದು ಪಿಸುಮಾತುದ ಈ ಒಂಜಿ ಮೊದಲ ಹೆಜ್ಜೆದ ಒಂಜಿ ಆಡಿಯೋ ರೆಕಾರ್ಡಿಂಗ್ ಲೋಕಾರ್ಪಣೆ ಮಾಡ್ಕೊಂಡಿ ಕಾರ್ಯಕ್ರಮ ಯಶಸ್ವಿ ಆದು ನನಗೆ ತುಂಬದ ಅಕಲ ಎಡ್ಡೆ ಚಲನಚಿತ್ರರಂಗಗಳು ಅಕಲ ಕ್ಷೇತ್ರಗಳು ವಿಸ್ತಾರ ಮಾಡ್ಕೊಂಡ ಸಂದರ್ಭಗಳು ಅಕಡೆಗೆ ಉಂದ ಅಕಡೆಗೆ ಒಂಜಿ ಬೆರಿಸಾಯದ ಬರಡು ಅಕಡೆಗೆ ಆಧಾರ ಸ್ತಂಭ ಆದ ಅಕಲ ದುಂಬದಂತ ಮನಸ್ಸದ ಹೆಚ್ಚಿನ ಭಾವನೆ ಅಥವಾ ಅಪೇಕ್ಷೆ ಉಂಡವು ಮಾತ ಪೂರ್ಣ ಈಡೇರಕ್ಕೆ ಅವಳು ತಂದು ಈ ಸಂದರ್ಭಗಳು ದೇವರ ಪ್ರಾರ್ಥನೆ ಮತ್ತೊಂದು. ಕಾರ್ಯಕ್ರಮದಲ್ಲಿ ಭವಾನಿ ಶಂಕರ್ ಹೆಗ್ಡೆ, ಸಂಜಯ್ ಕುಮಾರ್ ಶೆಟ್ಟಿ ಗೋಣಿಬೀಡು, ರತ್ನಾಕರ್, ಪಲ್ಲವಿ ಸಂತೋಷ್ ಶೆಟ್ಟಿ, ವಿಠಲ್ ಶೆಟ್ಟಿ, ಸೀನ ಪೂಜಾರಿ, ಉದಯ್ ಶೆಟ್ಟಿ, ಅನಂತ ಪಟ್ಟಾಭಿರಾಮ್, ಯಶೋಧ ಪೂಜಾರಿ, ನಿರ್ಮಾಪಕ ಉಮೇಶ್ ಶೆಟ್ಟಿ, ಧನರಾಜ್ ಶೆಟ್ಟಿ, ನಾಯಕ ನಟ ಶೋಧನ್ ಶೆಟ್ಟಿ, ಶುಭಾ ಶೆಟ್ಟಿ, ತಂತ್ರಜ್ಞರು, ನಟರು ಮತ್ತು ಇತರ ಗಣ್ಯರು ಉಪಸ್ಥಿತರಿದ್ದರು. ಈ ಶುಭ ಸಂದರ್ಭದಲ್ಲಿ ಪ್ರಾಣಿಪ್ರಿಯೆ ರಜನಿ ಶೆಟ್ಟಿ ಇವರ ಸೇವೆಯನ್ನು ಗುರುತಿಸಿ ಗೌರವಿಸಲಾಯಿತು. ಎಂಗುಲ್ಕಾಣೆ 3 ಗಂಟೆ ಮುಟ್ಟ ಫೈಲ್ ಕರಪ್ಟ್ ಆದ್ ಫೈನಲಿ ಬತ್ತಂಡು ಸೊ ಉಂದೆತ ಪಿರವುಡು ಬೆಂತಿನಾರ್ ಪಂಡ ರವಿರಾಜ್ ಗಾಣಿಗ ನಮ್ಮ ಎಡಿಟರ್ ಇಮ್ಯಾಜಿನೇಷನ್ ಮೂವೀಸ್ ದಾರು ಆರು ಇತ್ತಲ ಯೂಟ್ಯೂಬ್ ಬಿಡು 8 o'clock ಲಾಂಚ್ ಮನ್ಪಂತ ಅವು ನಲ್ಲ ಅಪ್ಲೋಡ್ ಆತಜಿ ಸೊ ಆರು ಕುಡ್ಲಾಡ್ ನಲ್ಲ ಅವೇನು ಅಪ್ಲೋಡ್ ದೀದು ಕಾತೊಂದುಲ್ಲೇರು ಬಿಫೋರ್ 8 o'clock ಬರೋಡು ಅರೆಗೊಂಜಿ ಜೋರಾದ ತಾಟಿ ಆರೆ ಫಸ್ಟ್ 2019 ತಿಕ್ಕಿದಿನಾರು 2019 ಇನಿ ಮುಟ್ಟಲ ಎಂಕುಲು ಒಂಜೇ ಟೀಮ್ ಆದುಲ್ಲ 2019 ನೆಕ್ಸ್ಟ್ ದಿಕ್ಕಿನಾರು ನಮ್ಮ ಪ್ರಸಾದ್ ಕೆ ಶೆಟ್ಟಿ ಎನ್ನಲೆಕ್ಕೊಡು ದ ಬೆಸ್ಟ್ ಡೈರೆಕ್ಟರ್ ಮ್ಯೂಸಿಕ್ ಡೈರೆಕ್ಟರ್ ಸೊ ಆರ್ಲ್ಯಾನ್ ಇದ ಮುಟ್ಟೊಂಜಿ 2 ಪದ್ಯ ಬರೆತ ಒಂಜಿ 3 ವರ್ಷ ಬೋಡ ನಿಂಕಲಿಗೆ ಒಂಜಿ ಅನ್ಕನದೆ ಸೊ ನನ್ನ ಪ್ರತಿ ಒಂಜಿ ಲೈಕ್ ಮಂತ್ಲಿ ಒಂಜೊಂಜಿ ಸಾಂಗ್ ಅಥವಾ ದಾದಾಂಡ್ಲ ಒಂಜಿ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ಬರೋಂದು ಉಪ್ಪುಂಡು ಅಂಚನೆ ಸೆಪ್ಟೆಂಬರ್ ಅಕ್ಟೋಬರ್ ದಂಚಿ ಮೂವಿಲ ಬರ್ರೆ ಉಂಡು ಸೊ ನಿಕ್ಲನಿಕಲ್ನ ಮಾತ ಆಶೀರ್ವಾದ ಬೋಡು ಅಂಚನೆ ಶರತ್ ಪೂಜಾರಿ ನಮ್ಮ ಡೈರೆಕ್ಟರ್ ಮೆರೆಗ್ಲ ಒಂಜಿ ಬಾರಿ ಮಲ್ಲ ಧನ್ಯವಾದಗಳು ಆರೊಂಜಿ ಮಸ್ತ್ ಟೈಮ್ ಇನ್ವೆಸ್ಟ್ ಮಾಡಿದಿರಿ ಉಂದೇಕೋಸ್ಕರ ಅಂಚನೆ ಸೂರಜ್ ಬೆರಡ್ಯಾನ್ ಫಸ್ಟ್ ಪೋದು ಪನ್ನಾಗ ಒಂಜಿ ತುಳು ಮೂವಿ ಮಲ್ಪರ ಉಂಡು ಪನ್ನಾಗ ಆರ್ ಬಂಡೇರು ತುಳು ಮೂವಿಗೆ ಸುರುಕು ಜಪ್ಪೋಡ್ಸಿ ಸುರುಕು ದಾದಾಂಡ್ಲ ಎಲ್ಲೇ ಮಟ್ಟಡು ಮನ್ಪ್ಲೆ ಐತ ಬೊಕ್ಕ ನಮ್ಮ ತುಳು ಮೂವಿ ಆವಡು ಕನ್ನಡ ಆವಡು ಒಯ್ಕ್ಲ ಜಪ್ಪುಗ 5 ದುಂಬು ಜಪ್ಪೋಡ್ಚಿಂದ ಬಂತಿನಾರ ಆರು ಅಂಚಾದ್ ಇನಿ ಯಾರನ್ನ ಎದುರುಂಡು ನಾನು ಆರು ಪನೋಡಾವು ಎಂಚ ಒಯ್ದು ನಂದು ಅಂಚೆನೆ ಎನ್ನ ಒಂಜಿ ಬ್ಯಾಕ್ ಬೋನ್ ಒಂದು ಪನೋಡುಂದಾಂಡ ಅವೆನ್ನ ಪಪ್ಪಲ ಎನ್ನ ಅಣ್ಣೆಲ ಒವೇ ಒಂಜಿ ಬೇಲೆ ಮನ್ಪೋಡಾಂಡಲ ಅಗುಲು ಏಪಲ ಇಂಕೊಂಜಿ ಸಪೋರ್ಟ್ ಆದುಲ್ಲೇರು ಉದ್ದೇಶ ಉಂಟಾಗಲ್ಲ ಮನಸ್ಸುಡು ಏತು
ಮಲ್ಲ ಪರ್ವತದ ಲೆಕ್ಕತ್ತಿನ ಉದ್ದೇಶವನ್ನು ದಿವೊಂದು ಹೊಸ ಮುಟ್ಟುನಾಡಲ ಗರ್ಭಗುಡಿಗೆ ಬುಗ್ಗಿನ ದೇವರನ್ನ ತಾಕತ್ತಿನ ದಿವೊಂದಿನ ಈ ಇಡೀ ಕುಟುಂಬಗೂ ಎಡ್ಡೆ ರೀತಿ ನಮ್ಮ ಪೂರ ಒಟ್ಟು ಕೊಡುದು ಶುಭಾಶಯ ಕೊಡುದು ಆಗಲ್ಲ ಏಳಿಗೆ ಮಾಲಿಂಗೇಶ್ವರ ಅಂಚೆನ ಇಡೀ ತುಳುನಾಡು ಸತ್ಯలను ಪೂಜೆ ಮಾಡ್ತದೆ ಯಾನ್ ಆಗಲಿಗೆ ಆಶೀರ್ವಾದ ಮಾಡ್ಕೋ ಈ ಪಿಸುಮಾತು ಅನ್ಪಂಚಿನ ಈ ಕಿರುಚಿತ್ರನ ಲೋಕಾರ್ಪಣೆ ಮಲ್ಪಡುವ ಉದ್ದೇಶಡೆ ಮಾತಾ ಬಂಧು ಬಾಂಧವ್ಯರನ್ನು ಗುರು ಹಿರಿಯರನ್ನು ಲೆತ್ತದು ಅಕಲ್ನ ಮುಖಾಂತರ ಅಕಲ್ನ ಎದುರುಡು ಅಕಲ್ನ ಆಶೀರ್ವಾದವನ್ನು ಪಡೆಯೊಂದು ಇನ್ನೇನು ಈ ಕಾರ್ಯಕ್ರಮ ನಡಪಾಡುವ ಪಂಚಿನ ಒಂದು ಸದುದ್ದೇಶನ ದೀವೊಂದು ನಮ್ಮನ್ನು ಪೂರ ಲೇದಿರಿ ನಮ್ಮ ಪೂರ ಬತ್ತು ಸೇರಿದ ಮಾತೆರ್ನ ಮೋನೆಡ್ಲ ಒಂಜಿ ಸಂತೋಷದ ಒಂಜಿ ಛಾಯೆ ಉಂಡು ತೆಲಿಕೆ ಉಂಡು ಛಾಯೆ ಪಂಡ ನನ್ನ ಒಂಜಿ ಶುಭ ಸಂದರ್ಭ ಇಂದು ಯಾನೊಂಜಿ ಕಲಾವಿದ ಆದ ಈ ಕಲಾವಿದನ ಬಗ್ಗೆ ಆಲೋಚನೆ ಮಲ್ಪಡೋದು ನಾಡ ಪ್ರತಿ ವರಿಗ್ಲ ನೆಟೆ ನಮ್ಮ ಸೇರಿದಿನಕ್ಲ ಮಾತೆರಡಲ್ಲ ಒಂದೊಂದು ಸುಪ್ತವಾಯನೊಂಜಿ ಒಂಜಿ ಪ್ರತಿಭೆ ಮಾತೆರಡಲ್ಲ ಉಂಡು ಆಂಡ ಅವು ಬಲ್ಪುಗು ಬರೋಡು ನಾಂಡ ಐಕ್ ಪ್ರಯತ್ನಲ ಬೋಡಾಪುಂಡು ಮಣಿಪಂದೆ ಕುಲ್ಲು ನಾಡ ನಮ್ಮ ಉಲಾಯಿತ್ತಿನಂಚಿನ ಉವೇ ಪ್ರತಿಭೆಲು ಪ್ರಕಾಶಕ್ಕೆ ಬರೆಯರೆ ಸಾಧ್ಯ ಇಜ್ಜಿ ಆಂಡ ಐತ ಬಗ್ಗೆ ನಮ್ಮ ಆಲೋಚನೆ ಮಲ್ತದು ಅಂತ ಪ್ರಯತ್ನಲ ಮಲ್ಪೋಡಾಪುಂಡು ನಮ್ಮ ಆ ನಿಲೆಟ್ಟು ಪಿಸುಮಾತು ಬಂದ್ರಂಚಿನ ಈ ಕಿರುಚಿತ್ರನ ಲೋಕಾರ್ಪಣೆ ಮಲ್ಪಡುವ ಉದ್ದೇಶಡೆ ಇಂದು ಸುರೂತ ಮುಟ್ಟು ಶೋಧನ ಈ ಮುಟ್ಟು ನನಾತ ವಿಸ್ತಾರವಾದ ಸಾವಿರ ಗಟ್ಟಲೆ ಮಿತ್ತುಬೋಪುನಂಚಿನ ಯೋಗ ಯೋಗ್ಯತೆ ಶೋಧನೆಗೆ ಬರುಡು ಮಾತ್ರ ಈ ಸಂಸ್ಥೆಗಳ ಬರುಡು ಎಂದ ಆಲೋಚನೆ ಆಯ್ನ ಹಿಡಿದ ಅವರ ನಮ್ಮ ದೇವೇರಡ ಪ್ರಾರ್ಥನೆ ಮಲ್ಪನೆದಾನ ಬಂಡ ಮಾತೆರ್ಲ ಬುಡು ಉಡಾಲಿಡು ಬಂಡ ಎಡ್ಡೆ ಉಡಾಲಿಡು ನಮ್ಮ ಒಂಜಿ ಎಡ್ಡೆ ಹಾರೈಕೆನೋ ಆಶೀರ್ವಾದನ ಗುರು ಹಿರಿಯರ್ನಗಳ ಆಶೀರ್ವಾದನ ಮಲ್ತಂದಾಂಡ ಅವು ನನಾತ ನಮ್ಮ ಬದುಕಿಗೆ ಎಡ್ಡೆ ಹಾಪುಣ ಬಂಚಿನ ಉದ್ದೇಶ ನಮ್ಮ ಶಾಮಿಲಿ ಬಂದಾಗ ಉಮೇಶನ ಪಲಾಯ ನಮಗೆ ఆయన ಮಗನ ಮಗೆ ಶೋಧನ್ ಕಿಂಜಿಡಿಂಚು ತೊಗೊಂಬತ್ತೆ ಭಾರಿ ಆ್ಯಕ್ಟಿವ್ ಭಾರಿ ಸ್ಟೂಡಿಯಸ್ ಆ್ಯಂಡ್ ಆಲ್ಸೋ ಒಂದು ಏನೇ ಹಾರ್ಡ್ ವರ್ಕಿಂಗ್ ಆಗ ಈ ಪ್ರೊಡಕ್ಷನ್ ಫಿಲ್ಮ್ ಆಯ್ತು ನಿಟ್ಟು ಪಿದಾಯ್ಡಲ್ಲೇ ಈಸ್ ಅನ್ ಇಂಜಿನಿಯರ್ ಪ್ಲಸ್ ಈಸ್ ಬೇಲೆ ಮತ್ತೊಂದಲ್ಲಿ ಪಿದಾಯ್ ದೇಶಗಳು ಆಂಡಲ್ಲ ನಮ್ಮ ಊರ್ದ ಒಂಜಿ ಇರ್ದತ್ತ ಕಲೆ ಊರ್ದ ಮರ್ಯಾದೆ ಊರಿದ ಭಾಷೆ ನಮ್ಮ ಸಾಂಸ್ಕೃತಿಕ ಗಾತ್ರ ಈ ಮುಂದಲ್ಲಿ ಇದು ನೆಕ್ಸ್ಟ್ ಒಂದು ಬಂದಾಗ ಒಂದು ಆಯ್ ಬೊಕ್ಕ ಈ ಪಿಸುಮಾತು ಬೊಕ್ಕ ಆಗ ನೆಕ್ಸ್ಟ್ ಪಿಕ್ಚರ್ಗೆ ಮಿನಿ ಪೋಪಿನ ಅಭಿಪ್ರಾಯ ಉಂಡು ಸೊ ನಮ್ಮ ಮಾತಿನ ಆಶೀರ್ವಾದಗಳು ನಮ್ಮ ಮಾತು ಪೂರಗಳ ಸಹಕಾರವು ಆಯ್ ಮಿತ್ಬರು ಕನ್ನಡ ಥ್ರೂ ಪೋಲ ಐದು ಬೊಕ್ಕ ತುಳುಕು ನಮ್ಮ ಜಪಕ ಅಂಚೆ ಕೊಡೊಂಜಿ ರೆಡಿ ಮಲ್ತಿದ್ದೀತೆ ಫಿಲ್ಮ್ಗು ನೆಕ್ಸ್ಟ್ ಎಂಕಲ್ ಸ್ಟೆಪ್ ಫಿಲ್ಮ್ ಒಂಜಿ ರಿಲೀಸ್ ಮಲ್ಪಡ್ಬಂದು ಉಂಡು ಐಕನಿಕಲ್ನ ಆಶೀರ್ವಾದ ಪೋಡಿ ಎಂಕಲೆ ಆಸ್ತಿ ನಿಗುಲು ಎಂಗುಲು ದೊಡ್ಡ ಪಾಡೆ ಬಂಡ ಆಸ್ತಿ ಆದ ಬರ್ಪುಜಿ ನಿಗುಲು ಬತ್ತನ ಮಾತ್ರ ಅವೇ ಎಂಕಲೆ ಮಲ್ಲ ಆಸ್ತಿ ಅಂಚಾದೀನಿ ಬೈದಿನ ಆಸ್ತಿ ನಿಗುಲು ಎಂಕಲೆ ಅಂಚ ಎಂಕನಿಕಲ್ ಆಶೀರ್ವಾದ ಪೋಡು ನಾನು ತುಂಬಕಲ ಅಂಚ ಆಯ್ಕೆ ಸಪೋರ್ಟ್ ಮಲ್ಪಲೆ ಕುಡೊಂಜಿ ಎಂಕುಲು ಶೋ ಕೊರ್ಪಾಯ್ತ ಎಂಕಲೆ ಲೈಕ್ ಆದುಪು ಎಂಜಿನದಲ್ಲ ಕಮೆಂಟ್ಸ್ ಎತ್ತನಲ್ಲ ಪಣೋಡು ಎಂಕಲೆ ತಿದ್ದೋನ್ರಿ ಹಾಪುಡು ನೆಕ್ಸ್ಟ್ ದಂದಿಗೆ ಸ್ಟೆಪ್ ಈತೆಂಜಿ ಪಾತ್ರ ಮುಗಿತಂದು ಈ ಮ್ಯೂಸಿಕ್ ವಿಡಿಯೋ ಶುಭಾ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಯೂಟ್ಯೂಬ್ ಚಾನೆಲ್ನಲ್ಲಿ ಬಿಡುಗಡೆಗೊಂಡಿತು. ಶುಭಾ ಶೆಟ್ಟಿ ಪ್ರೊಡಕ್ಷನ್ಸ್ನಲ್ಲಿ ನಿರ್ಮಾಣವಾಗಿರುವ ಮ್ಯೂಸಿಕ್ ವಿಡಿಯೋದಲ್ಲಿ ಪ್ರಮುಖ ಪಾತ್ರದಲ್ಲಿ ಶೋಧನ್ ಶೆಟ್ಟಿ ಮತ್ತು ನಿರೀಕ್ಷಾ ಶೆಟ್ಟಿ ನಟಿಸಿದ್ದು, ಖ್ಯಾತ ಹಿನ್ನೆಲೆ ಗಾಯಕ ನಿಹಾಲ್ ತಾವ್ರೋ ಮತ್ತು ಡಿಎಲ್ ಡಿಸೋಜಾ ಧ್ವನಿ ನೀಡಿದ್ದಾರೆ. ಶರತ್ ನಿರ್ದೇಶನ ಮಾಡಿದ್ದು, ಪ್ರಸಾದ್ ಕೆ ಶೆಟ್ಟಿ ಸಂಗೀತ ನಿರ್ದೇಶನ ಮಾಡಿದ್ದಾರೆ. ಸಂದೀಪ್ ಸಿನಿಮಾಟೋಗ್ರಫಿ, ಪ್ರತಾಪ್ ಭಟ್ ರಚನೆ, ರವಿರಾಜ್ ಗಾಣಿಗ ಸಂಕಲನ ನಿರ್ವಹಿಸಿದ್ದಾರೆ. ಸಾಹಿಲ್ ರೈ ಕಾರ್ಯಕ್ರಮ ನಿರೂಪಿಸಿದ್ರು. ನೆರೆದಿದ್ದ ಪ್ರೇಕ್ಷಕರು ಮ್ಯೂಸಿಕ್ ವಿಡಿಯೋ ಕುರಿತಾಗಿ ಮೆಚ್ಚುಗೆಯ ಮಾತುಗಳನ್ನು ಆಡಿದ್ರು. ರೀತಿಯಲ್ಲಿ ಮಾಡಿದ್ದಾರೆ. ಮುಂದಿನ ದಿನಗಳಲ್ಲಿ ಇನ್ನೂ ಏನು ಇಲ್ಲಿ ನಾವೆಲ್ಲ ಕಾಂತಾರವನ್ನು ವೀಕ್ಷಣೆ ಮಾಡ್ತೇವೋ ಅದೇ ರೀತಿ ಈ ಒಂದು ಮುಂದಿನ ದಿನಗಳಲ್ಲಿ ಈ ಚಿತ್ರವು ಬಹಳಷ್ಟು ವಿದೇಶಗಳಲ್ಲೂ ತೆರೆ ಕಾಣುವಂಥ ಒಂದು ಇದಕ್ಕೆ ಬರಬೇಕು ಅಂತ ಆಶಿಸ್ತಾ ಗ್ರಾಮದ ಪಂಚಾಯತಿನ ಅಧ್ಯಕ್ಷತೆಯಲ್ಲಿ ಶುಭವನ್ನು ಕೊಡ್ತೀವಿ. ಶೋಧನ್ ಶೆಟ್ಟಿ ಪಡುಬಿದ್ರಿದ ತುಳುನಾಡು ಬಣ್ಣದ ಬಗ್ಗೆ ತುಳಿದ ಬಗ್ಗೆ ಎಂಟ ರೀತಿಯ ಕಾರ್ಯಕ್ರಮ ಕೊಡ್ತಿದ್ರು. ಈ ಆಲ್ಬಮ್ ಮ್ಯೂಸಿಕ್ ಇಡೀಗೆ ಉಂತಂದ್ರೆ ಬೇರೆ ಜೀವನಗಳು ಚಲನಚಿತ್ರದ ಮುಖಾಂತರ ಕನ್ನಡ ಬಗ್ಗೆ ತುಳುಗೆ ಇನ್ನು ಕೈಬಾಡುವೇನ ನಾವು ಎಟ್ಟ ರೀತಿ ಮೂಡಿದು ಬರೋದು ಅವು ಇಡೀ ಜಿಲ್ಲೆಗೆ ಮತ್ತು ಇಡೀ ಕರ್ನಾಟಕ ರಾಜ್ಯಕ್ಕೆ ಕಾಂತಾರದ ಫಿಲ್ಮ್ ಲೆಕ್ಕನೆ ಮುತ್ತು ಬರಡು ಬನ್ನೋದು ಕುದರ್ ಇದು ಬಿದರ್ಡು ತಿರುಗಲ್ಲ ಇಡೀ ಸುತ್ತಮುತ್ತಲ ಮಿಂಚಡ ಬನ್ನೋದು ಸಾಂಗ್
ಲಿರಿಕ್ಸ್ ಎಲ್ಲ ಒಳ್ಳೆ ಇದೆ, ಆಲ್ ದ ಬೆಸ್ಟ್ ಪಿಸುಮಾತು ಮನೆ ಮಾತಾಡುವ ರೀತಿಯ ಒಂದು ಒಳ್ಳೆಯ ಹೊಸ ಶೋಧನ ಜೊತೆ ಈ ಒಂದು ಕನ್ನಡ ವಿಡಿಯೋ ಆಲ್ಬಮ್ ಅನ್ನು ಇವತ್ತು ಲೋಕಾರ್ಪಣೆ ಮಾಡುವಂಥ ಅವಕಾಶ ನನಗೂ ಸಿಕ್ಕಿದೆ. ಆ ತಂಡಕ್ಕೆ ನನ್ನ ಹೃದಯಪೂರ್ವಕ ಅಭಿನಂದಿಸುತ್ತೇನೆ ಮತ್ತು ಉಮೇಶ್ ಶೆಟ್ಟಿ ಮತ್ತು ಅವರ ಕುಟುಂಬಸ್ಥರಿಗೆ ಮತ್ತು ಹೊಸ ಶೋಧನ ಚಿತ್ರವರ ಈ ಒಂದು ಹೊಸ ಚಿತ್ರರಂಗದ ಈ ಒಂದು ಪಾದಾರ್ಪಣೆ ಒಳ್ಳೆಯ ರೀತಿಯಲ್ಲಿ ಅವರ ಮುಂದಿನ ಸಿನಿಮಾ ಜೀವನಕ್ಕೆ ಕೂಡ ಒಳ್ಳೆಯ ಒಂದು ದಾರಿದೀಪವಾಗಲಿ. And already a song first again ಬಂದಿದ್ದೆ, but it was like and excitement is that 100% ಜಾಸ್ತಿ. Once again congratulations and yeah, please ಮಾತೆಲ್ಲ ಯೂಟ್ಯೂಬ್ ಹೋದು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ and ಗೆಂದಲ್ಲ ಭಾರಿ ಖುಷಿ ಆಗಿದೆ. ಮಾತೆಲ್ಲ ಬರ್ತದೆ ಅವಿನ ರೂಪಿಲಕ್ಕ ಉಂಟು ಅಂಜಾದ ಮಾತೆಲ್ಲ ತೂವಾಡ ನಾನು ಎಡ್ಡೆಗಾರೇನು ಎಡ್ಡೆ ಮಾತನಾಡ ಮಸ್ತ್ ಫಿಲ್ಮ್ಗೆ ಪಾಡು ಮಾಡಿದೆ. ಆ್ಯಕ್ಚುಲಿ ಏನು ಬೈದಿನ ಒಂಜಿ ಆಲ್ಬಮ್ ಸಾಂಗ್ ಅಂತ ಬರ್ತೀರಿ ಅಂಡ್ ಒಂಜಿ 3 ಗಂಟೆದ ಫಿಲ್ಮ್ ತೂಯಿ ಲೆಕ್ಕ ಆಡಿಂಗೆ ಭಾರಿ ಶೋಗ ಆ್ಯಕ್ಟಿಂಗ್ ಆವಡು ಆಗಲ ಸ್ಕ್ರಿಪ್ಟ್ ಆವಡು ಬೊಕ್ಕ ಪ್ರತಿ ಒಂಜಿಲ್ಲ ಮೊಗಲ್ನ ಏನು ಮ್ಯೂಸಿಕ್ ಐಡ್ ಬೊಕ್ಕ ನಿಯಲ್ ತವರನ ಒಂಜಿ ಸಾಂಗ್ ಆವಡು ಭಾರಿ ಖುಷಿ ಆಡು. 2 ಸಲ ಪ್ಲೇ ಮಲ್ತೇರು ಕೂಡ ಅವರ ತೂಕ ಬಂದ ಆವದುಂಡೆಂಗೆ ನಿಜವಾದ ಒಂಜಿ ಫಿಲ್ಮೇ ತೂಯಿ ಲೆಕ್ಕ ಆಡು ಅಲ್ಲಿ ಬೆಸ್ಟ್ ಪನೊಂದುಂಡೆ. ಬೆಸ್ಟ್ ಎಫರ್ಟ್ಸ್ ಮಾಡ್ತೀರಾ ಫಿಲ್ಮ್ ಏದಾಪುಣ ಬೆಸ್ಟ್ ಎಫರ್ಟ್ಸ್ ಮಾಡ್ತೀರಾ ನಾವು ನಮ್ಮ ಕೈಲಿ ಆಡಿಯನ್ಸ್ ಆ್ಯಂಡ್ ಪ್ರಮೋಟ್ ಮಾಡ್ತಿದ್ರೆ ಅಪ್ರಿಷಿಯೇಟ್ ಮಾಡ್ಬೋದು. ರಿಯಲಿ ಮಸ್ಟ್ ರೆಕಗ್ನಿಷನ್ ತಿಳ್ಕೊಂಡು ವಿಶಿಂಗ್ ಆಲ್ ದ ಬೆಸ್ಟ್. ಎಡ್ಡೆ ಫ್ಯೂಚರ್ ಉಂಟು ಅಂಚನೆ ನಾನು ಎಡ್ಡೆ ಆ್ಯಕ್ಟರ್ ಆಪಿನ ಒಂಜಿ ನನ್ನ ಲಕ್ಷಣ. ಸುರೇಶ್ ಶರ್ಮಾಳ್ V4 ನ್ಯೂಸ್ ಪಡುಬಿದ್ರೆ.